ಮಾತೆರೆಗಳು ಸೊಲ್ಮೆಲು ಪರಮಾತ್ಮನ ಕಾರಣಿಕ ಆನಿಲ ನಡತದನು ಇನಿಕ್ಲ ನಡತೊಂದುಂಡು ಇನ್ನು ನಮ್ಮ ಅವೇತೋ ವಿದ್ಯೆಯನ್ನು ಕಲ್ತದುಪ್ಪರ್ಯಾವು ವಿಜ್ಞಾನ ದುಂಬು ಪೋದುಪ್ಪರ್ಯಾವು ಎತ್ತರಗು ಮಿತ್ತರಗು ಮುಟ್ಟುದುಪ್ಪರ್ಯಾವು ಆಣ ಇನಿಕ್ಲ ಕೆಲವು ಸರ್ತಿ ಆಧ್ಯಾತ್ಮದ ನಡುಟು ಬರ್ಪಿನಂಚಿತ್ತಿನ ಪ್ರಶ್ನೆಲೆಗೆ ಉತ್ತರ ನಾಡರೆ ಬಂಗಾಪುಣು ಅಂಚಿತ್ತಿನ ಒಂದು ವಿಶೇಷವಾಯಿನ ಕಥೆನೇ ನಮ್ಮ ಇನ್ನಿತ ಎಲ್ಲ ಕಥೆ. ಲೋಕದ ಉಲ್ಲಾಯೆ ಪರಮೇಶ್ವರ ದೇವರಿಗೆ ಮುಲ್ಪ ಒಂಜಿ ದೇವಲ್ಯ ಉಂಡು. ಈ ದೇವಲ್ಯ ಇನಿಕೋಡದ ದೇವಲ್ಯತ್ತು ಅವಿತೋ ಶತಮಾನದ ಇತಿಹಾಸ ಒಪ್ಪನಂಚಿತ್ತಿನ ದೇವಸ್ಥಾನ. ಈ ದೇವಸ್ಥಾನ ಕುಡರ ಬಾರಿ ಪೊರ್ಲಗಂಟಿಡು ನಿರ್ಮಾಣ ಆತನ ಶಿಲಾಮಯವಾದ ನಿರ್ಮಾಣತ್ತಿನಂಚಿತ್ತಿನ ಈ ದೇವಸ್ಥಾನಡು ರಾಸಿ ರಾಸಿ ಪವಾಡಲು ವಿಸ್ಮಯಲು ನಡುತ್ತಂದೆ ಉಂಡು. ಆ ನೀರ್ದು ಇನಿವಾರ ಮುಟ್ಟ ಸಾರ ಕಟ್ಲೆ ವಿಸ್ಮಯದ ಕಥೆಕುಲು ಮುಲ್ಪ ನನಗೆ ತೋರೆ ತಿಕ್ಕೊಡು. ಈ ಕ್ಷೇತ್ರದ ಬಗ್ಗೆ ತೆರಿಗ ಬಲೆ ಎಲ್ಲ ಓಂ ಶಿವೋಹಂ ಓಂ ಶಿವೋಹಂ ರುದ್ರನಾಮಂ ಭಜೇಹಂ ಓಂ ಶಿವೋಹಂ ಓಂ ಶಿವೋಹಂ ರುದ್ರನಾಮಂ ಭಜೇಹಂ ವೀರಭದ್ರಾಯ ಅಗ್ನಿನೇತ್ರಾಯ ಘೋರ ಸಂಹಾರಃ ಸಕಲ ಲೋಕಾಯ ಸರ್ವಭೂತಾಯ ಸತ್ಯ ಸಾಕ್ಷಾತ್ಕಾರ. ಎಂಗಲ್ನ ಗ್ರಾಮದೊಡೆಯ ಮಾಲಿಂಗೇಶ್ವರಿ ಮಸ್ತ್ ಪುರಾತನ ದೇವಸ್ಥಾನ. ಸಾಧಾರಣ ಒಂಜಿ 2-3 ವರ್ಷ ಇತಿಹಾಸ ಎತ್ತಿನಂಚಿನ ದೇವಸ್ಥಾನ. ಸಾಧಾರಣ ಒಂಜಿ 101 ವರ್ಷದಿಂಚಿಲ ಬ್ರಹ್ಮಕಲಶ ಬಂದೆ ಅಂಚೆನೆ ಪ್ರತಿ ಒಂದು ರಿನಿವೇಷನ್ ಬಂದಿತ್ತಿನ ದೇವಸ್ಥಾನ. ಸಾಧಾರಣ 3 ವರ್ಷ ದುಂಬು ರಿನಿವೇಷನ್ ಜತ್ತದು. ಸಾಧಾರಣ ಸರಿಸುಮಾರು ಒಂಜಿ 10 ಕೋಟಿದ ಎಸ್ಟಿಮೇಟ್ ಜತ್ತ. ದೇವರ ಅನುಗ್ರಹ ಏತಿತ್ತಿನ ಬಂಡ ಇಪ್ಪ ಅವೇ ಕೋವಿಡ್ ಟೈಮ್ ಆಂಡಲ 2 ವರ್ಷಡು 2.5 ಕೋಟಿದ ಭವ್ಯವಾದ ಒಂಜಿ ಸುಂದರವಾದ ಭಗವಂತನ ಅನುಗ್ರಹ ದೇವಸ್ಥಾನ ಮಲ್ಪ ಒಂಜಿ ಎಂಗಲ ಗ್ರಾಮದಾಗಲ ಭಾಗ್ಯ ತಿಕ್ಕಣೆ ಕಲೆಗೆ ಅಂಚನೆ ಮುಲ್ತ ಇತಿಹಾಸ ಪನ್ಪುಂಡ ದೇವರ ಕಾರ್ಣಿಕ ಪನ್ಪುಂಡ ಅವು ಮಸ್ತ್ ಮೆಚ್ಚುನಂಚಿನ ಕಾರ್ಣಿಕ ಮುಲ್ತ ಭಗವಂತನ ಏತ್ ಬಂಡ ಎನ್ನ ಯಾನ್ ಸಾಧಾರಣ ಒಂಜಿ ಆಡಳಿತ ಮುಖ್ಯಸ್ಥರು ಸಾಧಾರಣ 3 ವರ್ಷ ದುಂಬು ಅಲ್ತು ಬಕ್ಕ ಆಯ್ತು 4 ವರ್ಷ ಅಂಡ್ 4 ವರ್ಷಡು ಕೆಲವು ಮುಲ್ತ ವಿಚಿತ್ರ ನಡೆದಿನ ಬಂಡ ಅಂಡ ಏತ್ ಬಂಡ ಮೂಲ ಪ್ರಾರ್ಥನೆ ಮಲ್ತ ಪೋತ್ನಾಗಲು ಐಸು ಹಿಡಿತಿನಾಗು ಸಮೇತ ಗುಣಮುಕ್ತ ಆದ ಬತ್ತ ದೇವರ ಸೇವೆ ಕರ್ತಾರೆ. ಒಂಜಿ ಘಟನೆ ನಡೆದಿನ ಬಂಡ ಒಂಜಿ ಬಾಲ್ಯದ ಆಪ್ರೇಷನ್ ಮಣಿಪಾಲ ಆಪ್ರೇಷನ್ ಇತ್ತಲ್ಲಿ ಆ ಆಪ್ರೇಷನ್ ಬೆವತ್ನ ಬಾಲ್ಯ ಮೂಲು ಬತ್ತದ ಕೈ ಮುಗಿಯರು ಬಾಲ್ಯದಿನ ಆಪ್ರೇಷನ್ ಬಂದು ಆ ಟೈಮುಡು ಏತ್ ಮಿರಕಲ್ ನಡೆದಿನ ಬಂಡ ಬಾಲೆನ ಆಪ್ರೇಷನ್ಲಿ ತಂಬೋದು ಥಿಯೇಟರ್ಲಿ ತಂಬೋದು ಬಾಲೆ ಆಪ್ರೇಷನ್ಗೆ ರೆಡಿ ಮಲ್ಪನಾಗ ಡಾಕ್ಟರ್ ಬಾಲೆ ನಾರ್ಮಲ್ ಬಂದ ಸಮೇತ ಬಾಲೆ ಪಿರ ಬೈತೇನೆ ಆಪ್ರೇಷನ್ ಥಿಯೇಟರ್ ಸರ್ತಿ ಇಡೇ ಬರ್ತದೆ ಮೂಲ ಬರ್ತದೆ ತುಲಬಾರ ಸೇವಕರು ಬಂದು ಪ್ರಾರ್ಥನೆ ಮಾಡ್ತಾ ಅವು ಸಕ್ಸಸ್ ಆಗ್ತಾನೆ ಆಗಲ್ಲ ಅಂಚಿನ ಮಸ್ತ್ ಮೂಲು ಕೆಲವು ಭಕ್ತಿಯರು ಬರ್ತದೆ ಏನು ಬೇಡಿಯರು ಅವು ಈಡೇರಿಸೋದು ಭಕ್ತಿಯರ ಏನು ಕೋರಿಕೊಂಡ ಅವೇನು ಈಡೇರಿಸೋಂಜಿ ನಮ್ಮ ಭಗವಂತ ಮೂಲತ ವಿಶೇಷ ಬಂಡ ಮೂಲ ನಂದಿಜ್ಜಿ ಪರಿವಾರ ದೇವ ಊಲಜ್ಜಿ ಖಾಲಿ ಶಿವಕಾಲಿ ಮೂಲಪುನು ಅಂಚ ಮುಲ್ತ ಒಂಜಿ ವಿಶೇಷತೆ ಅವು ವಿಶೇಷತೆ ಮೂಲು ಐತೆ ಎಂಕುಲು ಬ್ರಹ್ಮಕಲಶ ಮಲ್ತಿ ಬಕ್ಕ ಬ್ರಹ್ಮಕಲಶ ಅದು 3 ವರ್ಷ ಅಂಡ್ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಬಂಡ ಜೀರ್ಣೋದ್ಧಾರ ಬಂಡ ಅವ ಬೆಂಜಿ ಟೈಮ್ ಜೀರ್ಣೋದ್ಧಾರತ್ತು ಪ್ರತಿ ವರ್ಷಲ ಯಾವ ಕಾರ್ಯಕ್ರಮ ಮಲ್ತ ಆ ಕಾರ್ಯಕ್ರಮ ಪ್ರತಿ ಜೀರ್ಣೋದ್ಧಾರದಾನೆ ಒಂದು ಕಾರ್ಯಕ್ರಮ ಏನು ಅಂಬೋತ ಅನ್ನದಾನದ ಮಲ್ತ ಅನ್ನದಾನ ಸಾಧಾರಣ ಪ್ರತಿ ಸೋಮವಾರಲ ಅನ್ನದಾನ ನಡ್ತೊಂದುಂಡು 2 ವರ್ಷ ಮುಂಚೆ ನಿರಂತರ ಅನ್ನದಾನ ಮೂಲ ನಡ್ತೊಂದುಂಡು ಅಂಚೆನೆ ಐತೆ ಬಂಗಾರದ ಬಲಿಮೂರ್ತಿದ ಅವು ಪೋಯಿ ವರ್ಷ ಬಂಗಾರದ ಬಲಿಮೂರ್ತಿ ನೆಕ್ಸ್ಟ್ ಸದಾ 2 ಕೋಟಿದ ಒಂಜಿ ಎಂಕುಲು ಯೋಜನೆ ಪಾಡೊಂದ ಒಂಜಿ ದೇವರನ ರಥದ ಜಿಡ್ಡೆದ ಆಲ್ತು ಬಕ್ಕ ಒಂಜಿ ಮಹಾದ್ವಾರ ಒಂಜಿ ಐವೇಡು ಮಹಾದ್ವಾರ ಮಲ್ಪ ಒಂಜಿ ವ್ಯವಸ್ಥೆ ಬಕ್ಕ ಉಲಾಯ್ಡು ಒಂಜಿ ಸೀಟು ಪಾಡಿನ ವ್ಯವಸ್ಥೆ ಒಂಜಿ 2 ಕೋಟಿದ ಎಂಕುಲು ಕುಡದ ಎಸ್ಟಿಮೇಟ್ ದಿವಂದ ಆ 2 ಕೋಟಿದೈತೆ ನಮ್ಮ ಎಲ್ಲಂಜಿ ಬರ್ಪಿ ತಿಂಗೋಲೆ ಐಕ್ ರಥದ ಜಿಡ್ಡೆ ಸಾಧಾರಣ ಎನ್ಪೊರ್ದು 1 ಕೋಟಿದ ಒಂಜಿ ಜಿಡ್ಡೆದ ರಥದ ಜಿಡ್ಡೆದ ಒಂಜಿ ವ್ಯವಸ್ಥೆ ಏನಿದೆ ಅವೈತೆ ಬರ್ಪಿ ತಿಂಗೋಲೆ ಪುತ್ತಿಗೆ ಮಠ ಸ್ವಾಮಿಲ್ನ ಇಂದೇಟ ಅವೇನು ಇನೋಗ್ರೇಷನ್ ಮಲ್ಪರೆ ರೆಡಿ ಮಲ್ತೊಂದಲ್ಲ ಪುತ್ತಿಗೆ ಮಠದ ಸ್ವಾಮಿಲ್ ನಿಜವಲ್ಲ ದೇವಸ್ಥಾನ ಪುತ್ತಿಗೆ ಮಠದ ಅಂಡಾಡುಂಡು ಪುತ್ತಿಗೆ ಮಠದ ಸ್ವಾಮಿಲ್ನ ಸಂಪೂರ್ಣ ಅನುಗ್ರಹಡು ಅಲ್ತ ಮಠದ ಸಹಕಾರ ಮೂಲ ಪ್ರತಿಯೊಂದು ವ್ಯವಸ್ಥೆ ಎಲ್ಲ ಅಚ್ಚುಕಟ್ಟಾದ ನಡ್ತೊಂದುಂಡು ಮುಲ್ತ ದೇವಸ್ಥಾನದ ಇತಿಹಾಸ ನನ್ನಲ್ಲ ಪಂಡ್ರೆ ಮಸ್ತ್ ಉಂಡು ಪಂಡ್ರೆ ಪಿದಂಡ ಮಸ್ತುಂಡು ಇತಿಹಾಸ ಮುಲ್ ಜೀರ್ಣೋದ್ಧಾರ ಆಗ್ಬೇಕ ಜೀರ್ಣೋದ್ಧಾರ ಅವಡ್ ದುಂಬುಲ ಮುಲ್ತ ಇತಿಹಾಸ ಮಸ್ತುಂಡು ಅಂಚ ಭಗವಂತನ ಗ್ರಾಮದೊಡೆಯ ಮಾಲಿಂಗೇಶ್ವರನ
ಗ್ರಾಮದೊಡೆಯ ಮಾಲಿಂಗೇಶ್ವರನ ಮೂಲ ಅನುಗ್ರಹಡು ಗ್ರಾಮೊಡೆ ಪೊರ್ಲು ದೇವಸ್ಥಾನದ ಮೂಡ್ಬರ್ರೆ ಆ ಭಗವಂತನ ಅನುಗ್ರಹ ಉಂಡು ಬಂದ್ಬಿನಕ್ಕೆ ಸಂತೋಷ ಮಸ್ತ್ ನನಲ ಮೂಲತ ಅಭಿವೃದ್ಧಿ ಕೆಲಸ ಮಸ್ತುಂಡು ಆ ಅಭಿವೃದ್ಧಿ ಕೆಲಸ ಮಾತಲ್ಲ ಆ ನಮ್ಮ ಗ್ರಾಮದೊಡೆಯನ ಅನುಗ್ರಹಡು ಆಪುಣ ಇಚ್ಛೆ ಎಂಗಲಿಗುಂಡು ಬಂದು ಈ ಒಂಜಿ ದೇವಸ್ಥಾನ ತೋಣುಂದಾಂಡ ಮುಲ್ಪ ಈಶ್ವರ ದೇವರು ಮಾತ್ರ ಉಲ್ಲೇರು ಐಟೆ ಪರಿವಾರ ಶಕ್ತಿಲಿಜ್ಜಿ ಒಡೆಮುಟ್ಟ ಪಂಡ ಹೆಚ್ಚಿನ ಮಂಜಿ ದೇವಸ್ಥಾನ ತೋಣುಂದಾಂಡ ಆ ದೇವರನ ಗರ್ಭಗುಡಿತ ಎದುರುಡು ಪಂಡ ದೇವರನ ಬಿಂಬದ ಎದುರುಡು ಮೂರ್ತಿದ ಎದುರುಡು ಆ ದೇವರನ ವಾಹನ ಆ ತೀರ್ಥ ಮಂಟಪಡು ದೇವರಿಗೆ ಮೋನೆ ಪಾಡ್ದುಂತರು ಅವು ಈಶ್ವರ ದೇವಸ್ಥಾನ ಅಂದಾಂಡ ನಂದಿನ ಮೂರ್ತಿ ಇಪ್ಪುಂಡು ಅತ್ತಂದಾಂಡ ದೇವಿನ ದೇವಸ್ಥಾನ ಅಂದಾಂಡ ಅಲ್ಪ ಸಿಂಹದ ಮೂರ್ತಿ ಇಪ್ಪುಂಡು ಸುಬ್ರಹ್ಮಣ್ಯನ ಸಾನ್ನಿಧ್ಯ ಅಂದಾಂಡ ಅಲ್ಪ ನವಿಲುದ ಮೂರ್ತಿ ಇಪ್ಪುಂಡು ಆಂಡ ಈ ಒಂಜಿ ಕ್ಷೇತ್ರಡು ದೇವರನ ಎದುರುಡು ನಂದಿ ಇಜ್ಜಿ ಅತ್ತಂದಾಂಡ ಒವ್ವೇ ಉಪದೇವತೆಲು ಇಜ್ಜಿ ಅಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ಈ ಕ್ಷೇತ್ರಗೂ ಒಂಜಿ ಆತ ಕಾರಣಲ್ಲ ಉಂಡು ದಾಯಿಗ್ ಇಜ್ಜಿ ಪನ್ಪಿನೇನು ಮುಲ್ಪದ ಕ್ಷೇತ್ರದ ಕಳ್ಳ ತೆರಿ ಕರಾಸುರ ಪ್ರತಿಷ್ಠೆ ಪಂಪೇರು ಕರಾಸುರ ತನ್ನ ಸಿದ್ಧಿಗೋಸ್ಕರ ಮಲ್ದಿನ ಜನ ತಪಸ್ಸು ಮಲ್ತಿದ್ದು ಸಿದ್ಧಿ ಒಡೆಯವರಿಗೆ ಮಲ್ಪಿಂದು ಈಶ್ವರ ದೇವರಿಗೆ ಪಕ್ಕ ಮೂಲ ಈಶ್ವರ ಕಾಲು ಎಂಕುಳು ಮಸ್ತ್ ಊರ್ದಾಕಲು ಪ್ರಯತ್ನ ಮಲ್ತಾರೆ ಗಣಪತಿನ ದುರ್ಗೆನ ಪ್ರತಿಷ್ಠೆ ಮಲ್ತಿಂದ ಪರಕೆ ಮತ್ತು ಜಾಸ್ತಿ ಬರ್ಕೊಂಡು ದೇವಸ್ಥಾನ ವೃದ್ಧಿ ಆಗ್ಬಿಡೋದು ಮೂಲ ಅಷ್ಟಮಂಗಲ ಬಸ್ಟೇ 2-3 ಸತಿ ದಿನಗಲ ಯಾನ್ ಮೂಲ ಒರಿಯೆ ಏರ್ಲ ನಂದಿರಾಜ್ ಯಾನ್ ಮೂಲ ಕಾಶಿ ತುಲ್ಯಾನ ಕಾಶಿ ದಿಂಚನೆಗೆ ಕಾಶಿಗೆ ತುಲ್ಯಾನ ಸಮಾನ ಈ ಜಾಗ ಬಂಪೇರು ವೃದ್ಧದೇ ನಂದಿಲ್ಲ ಮುಳಿ ನಂದಿ ಪಂಚ ಅವಳುಂಡು ಅಣ್ಣ ಮೂಳು ಯಾನು ಒರಿಯೆ ಹೆಂಗೆ ಗಣಪತಿಲ ಮೂಳು ಬರ್ತಿ ದುರ್ಗೆಲ್ಲ ಬರ್ತಿ ನಾನು ಒರಿಯೆ ಒಪ್ಪಂಡು ನಾನು 9 ಅಂತ ವರಾಸಿಡ್ ಅಂತಲೇ ಬೈದನು ಅದಾಗ ಅವ್ನು ಮಾತ್ರ ಕೈ ಬಿಡ್ಯಾರು ಇದನ್ನು ಅವನ್ನೆಲ್ಲ ಪ್ರಶಸ್ತಿ ಬರ್ಕೊಂಡು ಒಂದು ಇರ್ತಾರೆ ಜನಕ್ಕೆ ಅದು ಈ ನಮ್ಮಿಂದ ಈ ದೇವಸ್ಥಾನದ ಇತಿಹಾಸ ಅಂಡ್ ಭಾಳ ಒಂದು ಉತ್ತಮ ರೀತಿ ನಡೆದೊಂಡಿತ್ತು ನಿತ್ಯ ಮೂಳು ಬಂದಾಗ ನಿತ್ಯ ಜನ ಬರ್ತಾರೆ ಅಲ್ಲ ಶನಿವಾರ ಸೋಮವಾರ ಮಸ್ತ್ ಜನ ಬರ್ತದೆ ರುದ್ರಾಭಿಷೇಕ ಕಾರ್ತಿ ಪೂಜೆ ಹೇಳ್ಬೇಕ ಕರ್ಪೂರ ಆರತಿ ಹೇಳ್ಬೇಕ ಬಿಲ್ವಾರ್ಚನೆ ಹೇಳ್ಬೇಕ ಅದೊಂದು ಎಣ್ಣೆ ಒಂದು ಮಾಸ ಪಾಡ್ತಾರೆ ಹೇಳ್ಬೇಕ ಪೂತ ಪೂಜೆ ರಂಗಪೂಜೆ ಶತರುದ್ರಾಭಿಷೇಕ ತುಲಾಭಾರ ಒಂದು ಮಾತು ಆ ಒಂದುಂಡು ಪ್ರತಿ ಒಂದು ರುದ್ರಾಭಿಷೇಕ ಒಂದು ಸೋಮವಾರದ ಮತ್ತು 200 ರುದ್ರಾಭಿಷೇಕ ಮಿಕ್ಕಿದ್ದು ಹೋಗ್ಬುಂಡು ಕರ್ಪೂರ ಆರತಿ ಒಂದು 25 ಹೋಗ್ಬುಂಡು ಕಾರ್ತಿ ಪೂಜೆ ಒಂದು ವಾಯುವ ಅದು ಸೋಮವಾರದ 2 ನಿತ್ಯ ಬರ್ಪೇರಿ ಜನಗಳು ಅಂಡ ಸೋಮವಾರ ಒಂಡ ಒಂದು ಬಹಳ ಕಾಂಡೆ 5 ಗಂಟೆ 5 ಗಂಟೆಗೆ ಬಾಗಿಲು ಜಪ್ಪುವ ರಾತ್ರಿ 8 ಗಂಟೆ ಬಾಗಿಲು ಪಾಡುವ ಸೋಮವಾರ ಇಡೀ ಆ ಪಡ್ತಿಲ್ಲ ಜನ ಬರಂದೇ ಇರ್ತಾರೆ ಅವನು ವಿಶೇಷ ಅಂಡ ಬ್ರಹ್ಮಾಂಡ ಕೋಟಿ ಅಖಿಲ ಪರಿಪಾಲನ ಪೂರಣ ಜಗತ್ಕಾರಣ ಸತ್ಯ ದೇವ ದೇವ ಪ್ರಿಯ ವೇದ ವೇದಾರ್ಥ ಸಾರ ಯಜ್ಞ ಯಜ್ಞೋಮಯ ನಿಶ್ಚಲ ದುಷ್ಟ ನಿಗ್ರಹ ಸಪ್ತಲೋಕ ಸಂರಕ್ಷಣ ಸೋಮ ಸೂರ್ಯ ಅಗ್ನಿಲೋಚನ ಶ್ವೇತ ರಿಷಭ ವಾಹನ ಶೂಲಪಾಣಿ ಭುಜಂಗ ಭೂಷಣ ತ್ರಿಪುರ ನಾಸನರ್ದನ ವ್ಯೋಮಕೇಶ ಮಹಾಸೇನ ಜನಕ ಪಂಚವಕ್ರ ಪರಸುಹಸ್ತ ನಮಃ ಓಂ ಶಿವೋಹಂ ಓಂ ಶಿವೋಹಂ ರುದ್ರರೂಪಂ ಭಜೇಹಂ ಭಜೇಹಂ ಓಂ ಶಿವೋಹಂ ಓಂ ಶಿವೋಹಂ ರುದ್ರನಾಮಂ ಭಜೇಹಂ ಭಜೇಹಂ ಈ ಒಂಜಿ ದೇವಸ್ಥಾನ ಅವ್ಯವತ್ತೋ ವರ್ಷದ ಬೊಕ್ಕ ಜೀರ್ಣೋದ್ಧಾರ ಆವುಡು ಪನ್ನಂಚಿತ್ತಿನ ತೀರ್ಮಾನಗೂ ಇಡೀ ಊರುದಕ್ಕಲು ಬರ್ಪೇರು ಐಕ ಕಾರಣ ಆ ದೇವರನ ಪ್ರೇರಣೆ ಅಂಡ ಮಲ್ಲ ಮಟ್ಟಿಡು ಜೀರ್ಣೋದ್ಧಾರ ಮಲ್ಪಡು ಬಂದ ಜತ್ತು ಬಿದ್ದಾಡ್ನಂಚಿತ್ತಿನ ಪೊರ್ತುಡು ಅಕಲ್ಡ ಇತ್ತಿನಿ ಕೆಲವು ಸಾವಿರ ರೂಪಾಯಿ ಮಾತ್ರ ಅಂಡ ಅಟ್ಟನೆ ಪಾಡ್ದಿನಿ 10-16 ಕೋಟಿದ ಒಂಜಿ ಯೋಜನೆನು ಆತ ಮಲ್ಲ ಯೋಜನೆನು ಮಲ್ಪರೆ ಸಾಧ್ಯನಾ ಪನ್ನಂಚಿತ್ತಿನ ಪ್ರಶ್ನೆದ ನಡುಟೆ ದೇವರನ ಮಿತ್ತು ಆರಬಾರ ಪಾಡ್ದು ಜತ್ತು ಪಿದಾಡಿರು ವಿಶೇಷವಾದ ದಯಾನಂದ ಹೇಜಮಾಡಿ
ಅರ್ನ ಮುತಾಲಿಕೆದ ಸಮಿತಿ ಅಂಚನೆ ಮಾತ ಊರ್ದ ಪರ ಊರ್ದ ಭಕ್ತರ್ನ ಕಲ ಸಾಕಾರುಡು ದೇವೇರು ಮಕ್ಕಳನ್ನ ಕೈಟ್ ಬಾರಿ ಪೊರ್ಲುದ ಸಾನ್ನಿಧ್ಯ ನಿರ್ಮಾಣ ಮಲ್ಪಾಯರು ಉಡಂಜಿ ವಿಶೇಷ ಪಂಡ ಈ ಕ್ಷೇತ್ರದ ಜೀರ್ಣೋದ್ಧಾರಗೂ ಬೇತೆ ಊರುಗೂ ರಸೀದಿ ಪುಸ್ತಕ ಪತೊಂದು ಪೋದು ದೇಣಿಕೆ ಕೇಂದ್ರ ಪೋತು ಜರಿಗೆ ಹೆಚ್ಚಿನ ದೇಣಿಗೆಲು ಬೈದಿನಿ ಈ ಊರದ ಕಲನೆ ಈ ಊರುಡು ಪುಟುದು ಬಲದು ಪರ ಊರುಡು ನಿಲೆನು ನಾಡೊಂದಿನಂಚಿತ್ತಿನ ಮುಲ್ಪದ ಭಕ್ತರ್ನಕಲ್ನ ದೇಣಿಗೆಡ್ದಾತನೇ ಈ ಒಂಜಿ ಪೊರ್ಲುದ ಸಾನ್ನಿಧ್ಯ ನಿರ್ಮಾಣ ಆತನು ನನ್ನ ಇತ್ತಗ್ಲ ಮುಲ್ಪ ಒಂಜಾತ ಕೆಲಸಲೇನು ಮಲ್ಪರೆಪಿ ದಾಡದಿರು ವಿಶೇಷವಾದ ಬಂಗಾರದ ಅಟ್ಟೆ ಪ್ರಭಾವಳಿ ಪಲ್ಲೆಂಕಿ ಮಲ್ಪುಡು ಬನ್ನುಂಚಿತ್ತಿನ ತೀರ್ಮಾನಗಳ ವೈದ್ಯರು ಎತ್ತ ಬಗ್ಗೆ ತೆರಿಗ ಬಲೆ ಎಲ್ಲ ಸಾಧಾರಣ ಒಂಜಿ ಬಾರಿ ಖುಷಿದ ವಿಷಯ ಅಣ್ಣ ಸಾಧಾರಣ ನೂತ ಒಂಜಿ ವರ್ಷಡು ಮುಲ್ತ ಬ್ರಹ್ಮಕಲ ಒಂದು ಜೀರ್ಣೋದ್ಧಾರ ಆತದೆ ಇನ್ವೆಷನ್ ಎಂಕಲ್ಲ ಕಮಿಟಿ ಆಯ್ಬೆಟ್ಟಿಗೆ ಸದಾ ಅಕೌಂಟ್ ಇಡ್ತೀನಿ ಖಾಲಿ 50,000 ಅಕೌಂಟ್ ಇಡ್ತೀನಿ 50,000 ಪತ್ತೊಂದು ಎಂಗಳು 10 ಕೋಟಿದ ಎಸ್ಟಿಮೇಟ್ ಜತ್ತ 10 ಕೋಟಿ ಎಸ್ಟಿಮೇಟ್ ಜತ್ತದೆ ಮೂಲ ಗರ್ಭಗುಡಿ ಗಿರ್ತಾತನ ಗರ್ಭಗುಡಿ ಗಿರ್ತಾದ ಒಂಜೇ ವರ್ಡು ಕೋವಿಡ್ ಅದು ಲಾಕ್ಡೌನ್ ಆಡೆ ಕೋವಿಡ್ ಅದು ಲಾಕ್ಡೌನ್ ಆಡಲ ಎಂಚ ಮೂಲತ ರಡ್ಡು ಸಾಧಾರಣ ಎಂಕುಲು 10 ಕೋಟಿದ ಎಸ್ಟಿಮೇಟ್ ನಾನು ದಾದಾಪುಣ ಪೋಡಿಗೆಡಿತ್ತ ಒಲ್ತು ಕಾಸು ಬೈದಿನ ಬಂದು ಎಂಗಲೇ ಗೊತ್ತುಜ್ಜಿ ಎಡ್ಮರು ಕೊಟ್ಟಿದ್ದ ಬೇಲ್ಯಾಂಡ್ ಒಂಜಿ ವಿಚಿತ್ರದಲ್ಲಿ ಅಸ್ತಪಾಸ್ತ ಮಾತ ದೇವಸ್ಥಾನ ಅನ್ನಗಲ ಪ್ರತಿ ಒಂಜಿ ರಿಸಿಟ್ ಬುಕ್ ಪತ್ತೊಂದು ಅಸ್ತಪಾಸ್ತ ಊರಿಗೆ ಡೊನೇಷನ್ ಮಪ್ಪಿಯರು ಎಂಕುಲು ಒಂಜೇ ರಿಸಿಟ್ ಬುಕ್ ಪತ್ತೊಂದು ಒಂಜಿ ಊರುಗಳು ಎಂಗಳು ಡೊನೇಷನ್ ಪಿದೆ ಪೋತುಜ ಒಂಜಿ ಪಿದೆ ಎರೆಗಳ ಡೊನೇಷನ್ ಪೋಂದೆ ಖಾಲಿ ಊರ್ದುಲೆ ಗೆಂತು ಒಂಜಿ ಐನ್ ಪಾರ್ಟಿ ಪಿದೆ ದಕ್ಕುಲು ನಮ್ಮ ಗ್ರಾಮ ಬರ್ದು ಐನ್ ಪಾರ್ಟಿ ಪಿದೆದಕ್ಕಲ್ಲ ಖಾಲಿ ಮೂಲ ಕಾಸು ಬೂರ್ದಿನತ್ತ ಬಂದೆ ಪ್ರತಿ ಒಂಜಿ ಕಾಸಲ ಗ್ರಾಮದಕ್ಕಲ್ನ ಕಾಸು 2 ಕೋಟಿ ಗ್ರಾಮದಕ್ಕಲ್ನ ಕಾಸುಡೆ ಮೂಲತ ದೇವಸ್ಥಾನ ಅದು ಒಂಜಿ ಬಾರಿ ಮಿರಕಲ್ದ ವಿಷಯ ನಮ್ಮ ಆಸ್ತುಪಾಸ್ತು ಮಸ್ತ್ ದೇವಸ್ಥಾನದ ಒಡೆ ಡೊನೇಷನ್ ಬೋದು ಮಲಮಲ್ಲ ಕೈ ಪೂತು ಆಡ ನಮ್ಮ ಗ್ರಾಮೋಡು ಆತ್ಮಲ್ಲ ಕೈ ಕುಲಿಜ್ಜಿ ಡೊನೇಷನ್ ಕೊರ್ಪಿನ ಆಡ ಡೊನೇಷನ್ ಕೊರ್ಪ ಕೈ ಕುಲಿಜ್ಜಿ ಇಲ್ಲ ಹೆಂಗೆ ನಮ್ಮ ಗ್ರಾಮ ಬರ್ದು ಪಿದೆ ಬೆನ್ರೆ ಬೋದು ನಾಕುಲ್ ಮಾತ ಈ ಚೆನ್ನೈ ಆದುಪು ದುಬೈ ಆದುಪು ಆಂಧ್ರಗ ಆದುಪು ಬೆಂಗಳೂರು ಪ್ರತಿ ಒಂಜಿ ಈ ವರ್ತಮಾನ ತೆಗೆದು ಎಂಕಲೆ ಮಿರಕಲ್ ಆಪುಂಡು ಕೆಲವು ವಿಷಯಡು ಅಕುಲು ವರ್ತಮಾನ ತೆಗೆದು ಅಕುಲೆ ಬತ್ತು 5 ಲಕ್ಷ 10 ಲಕ್ಷ ಡೊನೇಷನ್ ಕೊಡ್ತಾರೆ ಎಂಕುಲು ಉಗುಲ ಒಂಜಿ ರಿಸಿಟ್ ಬುಕ್ ಪತ್ತೊಂದು ಅಷ್ಟು ಪಡಿಬಿದ್ರಿಗೆ ಅವಡತ್ತು ಮುಲ್ಕಿದ ಅವಡದು ಬೇತೆ ಊರಿಗೆ ಡೊನೇಷನ್ ಬುಕ್ ಪತ್ತೊಂದೇ ಪೋತುಜಿ ಎಂಕುಲು ಮೂಲ ಎಂಕುಲು ಏನು ಇಚ್ಛೆ ಉಂಡು ಎಂಕಲ್ ಆ ಇಚ್ಛೆ ಪ್ರಕಾರ ಭಗವಂತನ ಪೊರ್ಲುಡು ಆತಂಡು ಅವೇ ಮಲ್ಲ ಮುಲ್ತ ಮಿರಕಲ್ ಇತ್ಯದ ವ್ಯವಸ್ಥೆ ಇಲ್ಲ ಅನ್ನದಾನ ವ್ಯವಸ್ಥೆ ಒಂಜಿ ಪ್ರತಿ ಒಂಜಿ ಪಾರ್ಟಿಲಿ ಬತ್ತು 15,000 ಕೊರ್ದು 200-300 ಜನ ಮತ್ತು ಬತ್ತು ಒಣಸು ಮಲ್ತು ಪೋಪೇರು ಪ್ರತಿ ಸೋಮವಾರಲ ಅವಲಂಜಿ ಬಸ್ ಖುಷಿದ ವಿಷಯ ಅನ್ನದಾನ ನಿರಂತರ ನಡ್ತೊಂದುಂಡು ಪಿರವುಗಳು ಅನ್ನದಾನ ನಿರಂತರ ನಡಪಡುವನ್ ಪಿನೆಂಗಲಂಜಿ ಉದ್ದೇಶ ಅವು ನಡ್ತೊಂದು ಒಲ್ಲ ಚುತಿ ಬರಂದ ನಡಪುಂಡು ಬಂದು ಪಿನೆಂಗಲ ಭಗವಂತನ ಆಶೀರ್ವಾದ ಎಂಗಲೆ ಗುಂಡ್ಬಂಡು ಬೆಂಗಲ ಧೈರ್ಯ ಉಂಡು ಅಂಚ ನಡ್ತೊಂದುಂಡು ದುಮ್ಮುಗಲ ದೇವಸ್ಥಾನ ಅಭಿವೃದ್ಧಿ ಮಸ್ತಾವರಂಡು ಅಭಿವೃದ್ಧಿಗೆ ఆయన ಒಡೆಯನ ಸಾಕಾರ ಉಂಡು ಬಂದು ಪಿನೆ ಒಂಜಿ ವಿಶ್ವಾಸ ಎಂಗಲಿಗುಂಡು ಅಂಚ ಆಪುಂಡು ಮೇಲೆ ಧೈರ್ಯಲ ಎಂಗಲಿಗುಂಡು ದೇವಸ್ಥಾನಡು ಇತ್ತ ವಿಶೇಷವಾದ ಸೋಮವಾರದಾನಿ ಅನ್ನದಾನಲ ನಡ್ತೊಂದುಂಡು ಒಂಜೊಂಜೆ ಸಾಧನದ ಮಿತ್ತ ಸಾಧನೆ ಮಲ್ತೊಂದು ಮುಲ್ಪದ ಕ್ಷೇತ್ರನು ತನ್ನ ಭಕ್ತರನ್ನ ಕೈಟ್ ಮೆರೆಪಾವೊಂದುಲೇರು ಮುಲ್ಪದ ಮಹಾಲಿಂಗೇಶ್ವರ ದೇವರು ಅಂಚುತ್ತಿನ ಮಹಾಲಿಂಗೇಶ್ವರ ದೇವರನ್ನ ಒಂಜಾತ್ ಕಾರ್ಮಿಕದ ಕಥೆಗಳುಂಡು ಮುಲ್ಪ ಭಜನದ ಕಾರ್ಯಕ್ರಮಲ ಯಥೋ ಸಮಯದಿಂಚಿ ನಡುತ್ತೊಂದುಂಡು ದಾಯಗ ನಡತನು ಮುಲ್ಪದ ವಿಶೇಷದಾದ ಅಂದಿನ ಪೂರ ಮುಲ್ಪದ ಜನಕ್ಲ ಬೈಡೆ ತೆರಿಗ ಬಲೆ ಯಲಾಕ
ಐನ್ ಪಾಲ್ಡು ಅರ್ಥಕನ್ನಾಗಳು ಉಳ್ಳೇರು ಸರದಿ ಪ್ರಕಾರ ಪೂಜಾ ಒಂದುಂಡು ಎರಡು ಪಕ್ಕ ಭಾಳ ಪುರಾತನ ದೇವಸ್ಥಾನ 1000 ವರ್ಷದ ಪಿರವಾದ ಇತಿಹಾಸ ಒಳಂದುಳ್ಳೇರು ಆನಂದ ಅವರಿಗೆ ಈ ದೇವಸ್ಥಾನ ಜೀರ್ಣೋದ್ಧಾರ ಅವಳು ഞങ്ങൾ ಮಸ್ತ್ ಪ್ರಯತ್ನ ಪಡಿಯ ಸಾಧನ ಪಿಲನೆ 90ನೇ ಇಸ್ವಿಯಲ್ಲಿ ಬ್ರಹ್ಮಕಲಶ ಆತಿನ ಮರಾನಿ 22ನೇ ಇಸ್ವಿಗೆ ಪೋಯಿ ಬ್ರಹ್ಮಕಲಶ ಆಯ್ನಿ 10 ವರ್ಷ ಜಂಜಾಟ ಹೊಡೆದಾರೆ ಇಂಥ ನೀರಿನ ತಾರ ಮಾತ್ರ ಪಿರಬಹುದು ಆನದಾರ ಎಲ್ಲ ಮೊರಾದ ಬ್ರಹ್ಮಕಲಶ ಮಾತ್ರ ಎಡ್ಡೆ ರೀತಿಯ ದೇವರು ಉತ್ತಮ ರೀತಿ ಮಾಡ್ತಾರೆ. ಅದು ಮಾ ಪುತ್ತಿಗೆ ಸ್ವಾಮಿಗಳ ಆಶೀರ್ವಾದಗಳು ಉಂಡು. ದಯಾನಂದರ ಮುಖಾಂತರಗಳು ಊರದ ಪರವೂರದ ಭಕ್ತರ ಮುಖಾಂತರಗಳು ಮಾತ್ರ ಒಟ್ಟು ಸೇರೊಂದು ಎಡ್ಡೆ 9 ಈ ಜಾಗದಲ್ಲಿ ಆ ದೇವರನ್ನ ಬ್ರಹ್ಮಕಲಶ ಮಾತ್ರ ಆಂಡೆ ಬ್ರಹ್ಮಕಲಶ ಆಂಡ 5 ಬಕ್ಕದಾದ ಬಣ್ಣಕ ನಿತ್ಯ ಏಪಗಲ ಒಂಜಿ 2-3 4 ಬಗೆತ ವಿಶೇಷ ನಡತ ಒಂದುಪ್ಪುಂಡು. ಒಂದಿನ ಭಜನೆ ಪ್ರತಿ ಸೋಮವಾರ ಭಜನೆ ಒಂದುಂಡು. 5 ಬಕ್ಕ ನಿತ್ಯ ಪೂಜೆ ಟೈಮ್ ಪ್ರಕಾರ ಅವಡು ಅಂಜೆ ಟೈಮ್ ಪ್ರಕಾರನೇ ಕಾಂಡದ ಪೂಜೆ, ಮಧ್ಯಾಹ್ನದ ಪೂಜೆ, ಬಯ್ಯದ ಪೂಜೆ ಮಾಡ್ತಾ ಒಂದುಂಡು. ಅದಕ್ಕೆ ಪಾರಾಯಣ ಅವಳ ನಿತ್ಯ ಪಾರಾಯಣ ಒಂದುಂಡು. ಅವತ್ತ ಒಂದೇ ಉತ್ಸವ ಪ್ರತಿ ವರ್ಷದ ಪಂಚಪರ್ವೋತ್ಸವ, ದೀಪಾವಳಿ, ದೀಪೋತ್ಸವ, ಶಿವರಾತ್ರಿ 7 ದಿನದ ಉತ್ಸವ ಒಂದು ಮಾತ ದೇವರು ಇನ್ನಿಬಿಟ್ಟು ಮಲ್ಪಾಂದುಳ್ಳೇರು ಎಡ್ಡ ವಿಜೃಂಭಣೆ ಆಪುಂಡು. ಅವತ್ತು ಅಂದೆ ದಾನಿ ಬಂದಾಗ ಅದು ಕಡೆಗೆ ಅನ್ನದಾನ ಒಂದು ಕ್ಷೇತ್ರಡು ಅನ್ನದಾನ ಮಹತ್ವ ಕೊಡ್ತೇವೆ ದೇವನಿಗೆ ದಾನದ ಮಲ್ಲದಾನ ಅನ್ನದಾನ ಇದು ಅನ್ನದಾನ ಮೂಲಕ ಸಾಧಾರಣ 1 ವರ್ಷ 2 ವರ್ಷ ಅವಳು ತುಳಾದು ಆಂಡೆ ಹೆಂಗೆ ಶುರು ಮಲ್ಪನಾಗ ಮಸ್ತ್ ಯಾನೇ ಪಂಡಿತ್ತೆ 1 ಕೋಟಿ ಮುಟ್ಟಂದು ಅಂತಾರೆ ಆಂಡಲ 6ನ ಒಂದು ಉಮೇದು ಕೊರಡು 6ನ ಉಮೇದು ಇದ್ದಾರೆ 3 ಅನ್ನದಾನ ಇತ್ತು ಪ್ರತಿನಿತ್ಯ 16 ಸುರಾಂಡ 2 ಗಂಟೆಗೆ ಏರು ಬರ್ತೇನೆ ಅಕ್ಲಿಗೆ ಇದ್ದಿಂದ ಇನ್ಬಿಟ್ಟು ಆತಿದ್ದಿ ಅಂಕ್ಲು 8 ಮಲ್ತಿದ್ದ ಅನ್ನದಾನ ಮಲ್ತೊಂದು ಉಳ್ಳ ಹೇಳಿದಾರ ಆ ದೇವರ ಮಹಿಮೆಂದು ಪಣ್ಣೊಳ್ಳಿ ಅದು ಪಕ್ಕ ಇಲ್ಲತ್ತು 3 ಎಂಚಿನ ಕಾರ್ಯವನ್ನು ನಮ್ಮ ಜೆತ್ತಂದು ಆಂಡಲ್ಲ ದೇವರವನ್ನು ಶೀಘ್ರ ಮಲ್ಪಾರು ಎಂಕಲ್ ನಾವು 90% ಜೀರ್ಣೋದ್ಧಾರ ಆಗ್ತದೆ. ನಾನು ಒಂದು 10% ದಾನ ಬಣ್ಣ ಒಂದು ಸಗಡಿ ಚಪ್ಪರ ಮಾತಾಡುಂಡು ಜನಗಳಿಗೆ ಬಸ್ಸ ಬಂದಾಗ ಜಾರುಂಡು ದೊಂಬು ಬಂದು ಈ ನಮ್ಮದು ವಿಷಯ ಒಂದುಂಡು. ಎರಡು ಪಕ್ಕ ಒಂಜಿ ರಥದ ಒಂಜಿಗೆ ಕೆಲಸ ಹೋಗಿದೆ ಇದೆ ಜಿಡ್ಡೆ ಒಂಜಿ ಆವಡು ಬಂದದ್ದು ಅವತ್ತು ಅಂದರೆ ಒಂದು ದ್ವಾರ ಒಂದು ಹೈವೇಗೆ ಪೋಪುಂಡು ಹೊಸತ್ತೊಂದು ದ್ವಾರ ಆವಡು ಒಂದು ಉಂಡು. ಅದು ಪಕ್ಕ ಈ ಮೊರಾನಿ ಒಂದು ಚಂದ್ರಮಂಡಲ ಬ್ರಹ್ಮಕಲಶ ಅವನಿಂದ ಹೊಸತ್ತಾದ ಬರ್ತಂಡೆ. ಎರಡು ಪಕ್ಕ ಬಂಗಾರದ ಬಲಿಮೂರ್ತಿ ಅಟ್ಟ 3 ಉತ್ಸವಕ್ಕೆ ಹೆಂಗಳು ತಯಾರು ಮಾಡ್ತಾರೆ. ನನ್ನ ಮಿತ್ತಿಗೆ ಬಟ್ಟಿ ಉತ್ಸವಕ್ಕೆ ಬಂಗಾರದ ಪಲ್ಲಂಗಿ ಆವಡು ಬಂದು ಮಾತು ಉಮೇದುಂಡು ಅವನಿಗೆ ಮಾತ ಭಕ್ತರನ್ನ ಒಮ್ಮರ್ದಾರ ಆ ಕೆಲಸ ಏನು ಮಲ್ಪ ಆಡೋದು ಎಂಕು ದೇವಸ್ಥಾನದಲ್ಲಿ ಪ್ರಾರ್ಥನೆ ಮಾಡ್ತಂದು. ಯಜಮಾಡಿದ ಮಾಲಿಂಗೇಶ್ವರ ದೇವರು ಎಂಕಲ್ನ ಗ್ರಾಮದ ಒಂದು ಆರಾಧ್ಯ ದೇವರು ಭಾರಿ ಪ್ರಾಚೀನ ಬೊಕ್ಕ ಐತಿಹಾಸಿಕ ಇತಿಹಾಸ ಇತ್ತಿನ ಒಂಜಿ ದೇವಸ್ಥಾನ ಯಜಮಾಡಿ ಮಾಲಿಂಗೇಶ್ವರ ದೇವಸ್ಥಾನ. ಎಂಕ್ ಭಾರಿ ಖುಷಿ ಬೊಕ್ಕ ಹೆಮ್ಮೆ ಆವೊಂದುಂಡು ದ್ಯಾಗ್ ಪಂಡ ದೇವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯಕ್ರಮ ಆಯ್ ಬೊಕ್ಕ ಮುಲ್ಪದ ದೇವತಾ ಕಾರ್ಯಕ್ರಮ ಅಂಚೆನೆ ಪೂಜೆ ಪುರಸ್ಕಾರ ಬೊಕ್ಕ ಸಾಮಾಜಿಕವಾಯಿನ ಕೆಲವು ಚಟುವಟಿಕೆಗಳು ಭಾರಿ ಎಡ್ಡೆ ರೀತಿಡು ಆವೊಂದುಂಡು. ಐಕ್ ಭಾರಿ ಖುಷಿ ಆವೊಂದುಂಡು. ಪ್ರಸ್ತುತ ಆಡಳಿತ ಮುಖ್ಯಸ್ಥರು ಅಂಜನೆ ಆ ಕಮಿಟಿ ಎಡ್ಡೆ ಒಂಜಿ ಸುಸೂತ್ರವಾದ ಕೆಲಸ ಆವೊಂದುಂಡು. ಬೊಕ್ಕ ಪ್ರತಿ ಸೋಮವಾರಲ ಮುಲ್ಪ ನಮ್ಮ ಊರದ ಕಲೆಗೆ ಅಂಚನೆ ಅನ್ನ ಸಂತರ್ಪಣೆದ ಕಾರ್ಯಕ್ರಮ ನಡತೊಂದುಂಡು ಸಾರ್ವಜನಿಕವಾದ ಅವೈತ ಪ್ರಯೋಜನ ಪೂರಕುಲ್ಲ ಪಡೆಯೊಂದುಲ್ಲೇರು. ಭಕ್ತಾಬಿಲು ಆಕಲ್ನ ಇಚ್ಚೆಡು ಬತ್ತದು ದೇವರಿಗೆ ಸೋಮವಾರದ ಪೂಜೆ ಕೊಡ್ದು ಅನ್ನ ಸಂತರ್ಪಣೆದು ಭಾಗಿಯಾವೊಂದುಲ್ಲೇರು. ಅವೇ ಅತ್ತ ಅಂದೆ ಮುಲ್ಪ ವರ್ಷಾವಧಿ ಜಾತ್ರೆ ಬೊಕ್ಕ ದೇವರನ ಉತ್ಸವ ಭಾರಿ ಒಂಜಿ ವಿಜೃಂಭಣೆ ಆವೊಂದುಂಡು. ಐತ ಶ್ರೇಯಸ್ ಪ್ರಸ್ತುತ ಆಡಳಿತ ಮುಖ್ಯಸ್ಥರು ದಯಾನಂದ ಯಜಮಾಡರ್ನ ಒಂಜಿ ಆಡಳಿತ ವೈಖರಿ ನೆಟ್ಟು ಎಡ್ಡೆ ರೀತಿ ನಡತೊಂದುಂಡು. ಎಂಕಲೆಗ್ ಭಾರಿ ಖುಷಿ ಆವೊಂದುಂಡು. ಒಂದು ಸರ್ವ ಜಾತಿದ ಕುಲ್ಲ ಮುಲ್ಪ ಬತ್ತದು ಈ ದೇವರನ ಪೂಜಾ ಪುರಸ್ಕಾರಡು ಭಾಗಿಯಾವೊಂದು ಉಲ್ಲೇರು ಪಂಡದು ಈಗ ಎನ್ನ 2 ಪಾತಿರನು ಮುಲ್ಪ ಮಮ
मम जीवनमीनमिमं पतितं मरुघोरभुविह सुगृहमहो करुणाब्धिचलो निर्जननयनं जनतारणतारयतापितकम् ನಮ್ಮ ಅತಿ ಪುರಾತನ ದೇವಸ್ಥಾನ ಸಾಧಾರಣ ಒಂಜಿ ಸಾವಿರದ ಮುನ್ನೂರನೇ ಇಸ್ವಿದ ದೇವಸ್ಥಾನ ಬಾರಿ ಪಂಡ ಒಂದು ಪಂಚ ಮುನಿಕలను ಸ್ಥಾಪನೆ ಮಾಡಿದಿನ ಒಂಜಿ ಟೈಮಡು ಆ ಮುನಿಕలు ಸ್ಥಾಪನೆ ಮಾಡಿದ ಇಡೀ ದೇವಸ್ಥಾನನೇ ಪಂಡ ಮುನಿಕಲ್ನ ಒಂದೇಟು ಉಂಡು ಐಕ್ ಪುದರ್ ಐನ್ ಪುದರ್ ಉಂಡು ಮೂಡು ಮುನೀಶ್ವರ ಜಂಬುನಾಥ ಪಂಡ ಜಮ್ಮುಡು ಬೈದಿನಕಲು ಅಂಚೆನೆ ಪಂಚ ಮುನಿಕలు ಸ್ಥಾಪನೆ ಮಾಡಿದ ಮುನೀಶ್ವರ ಉಮಾಮಹೇಶ್ವರ ಉಮಯಜ್ಜಿ ಅಂಚೆ ಉಮಾಮಹೇಶ್ವರ ಅಂದು ಪುದರ್ನಲ್ಲಿ ಇಪ್ಪನೆ ಅಂಚ ಬಾರಿ ಪುರಾತನ ಅದಕ್ಕೆ ಕಟಾಕ್ಷಣ ದೇವಸ್ಥಾನ ಎಂಚಿನ ಕೇನ್ನೆಲ್ಲ ಬಾಯಿ ಕಾಣೆಗೆನ್ನೆ ಬಯ್ಯಡು ಕೊರ್ಪಿನ ದೇವರು ನಮ್ಮ ಮಾಲಿಂಗೇಶ್ವರ ದೇವರು ಮೂಲು ಕೇವಲ ಈಶ್ವರ ಮಾತ್ರ ಪೂರ್ಣ ನಂದಿ ಇಜ್ಜಿ ಗಣಪತಿ ಇಜ್ಜಿ ಪಾರ್ವತಿ ಇಜ್ಜಿ ದಾಲಜ್ಜಿ ಉತ್ಸವ ಟೈಮ್ ಮಾತ್ರ ದೇವರ ದುರ್ಗಾ ಪೂಜೆ ಮಾತ್ರ ಮಾಡ್ಕೊಂಡು ಆತಂದು ಬೊಕ್ಕ ದೇವರನ್ನ ಪೂರ ಖಾಲಿ ಬರಿ ಮಾತ್ರ ಪೂರ್ಣ ಅಂಚ ಬಾರಿ ಪುರಾತನ ದೇವಸ್ಥಾನ ಅಳುಪೇರಿನ ಕಾಲೋಡು ಆತಿನ ದೇವಸ್ಥಾನ ಅದು ಪುರಾತನ ಅಂಚ ಮಾತಲ್ಲ ಇಡೀ ಉತ್ಸವ ಆಪಿನಿ ಇಡೀ ದೇವಸ್ಥಾನ ಸುತ್ತಲು ಬರ್ಕೊಂಡು ತೇರು ಪೂರ್ಣ ಪೋಪಿನ ಜಾಗಡೆ ವಾ ಇಲ್ಲ ಇಜ್ಜಿ ದೇವರು ಮಾತ್ರ ಇದೇ ಕಂಡೊಡೆ ಪೋಪಿನಿ ಇದೇ ಕಂಡೊಡೆ ಸುತ್ತು ಬರ್ಕೊಂಡು ಒಂಜಿ ಸುತ್ತು ಬರ್ಕೊಂಡು ಪವಾಡ ಆಪುಂಡು ಮಸ್ತ್ ಆವೊಂದುಂಡು ದುಮ್ಮು ಮಾತ ಕೇನ್ನೆ ಪೂರ ಪ್ರತಿಯೊಂದಿನ ಕೆಲಸ ಆವೊಂದುತ್ತರು ಮಾತ ಈ ಕೇನ್ನೆ ಆಗ್ತಾವ ಅಂಚ ಪವಾಡ ಆಯ್ತಿನ ಕೊಂಜಿ ಕೊಡಿಮರ ಕೊಡ್ತೀರಿ ಅಂಚಿನ ಕೆರೆ ಕೊಟ್ಟಾದೇರು ಪೂರ ನಮ್ಮ ಮಕ್ಕಳೇ ಪೂರ ಆತನ ಬೋಳು ದುಂಬುಡು ನೆನೆತಿನ ಕೆಲಸ ಜಯ ಆತನು ಸಮಗಟ್ಟು ಭಕ್ತಿರಿ ಎಣ್ಣೆ ನನ್ನ ಕೆಲಸ ಆವಡೆ ಅವು ಆದೇ ಪೋಪುನು ಸುದ್ದಾನೆ ಅಂಚ ಅದರ ಕಾರಣಕ್ಕೆ ಎಣ್ಣೆ ಬಯಡು ಕೊಡ್ತೀನಿ ಆ ದೇವೇರೊಂದು ಆತು ಕಟಾಕ್ಷಣ प्रणमामि नमामि नमामि भवं भव जन्मकृति प्रणिसूदनकम् प्रणमामि नमामि नमामि भवं भव जन्मकृति प्रणिसूदनकं गुणहीनमनन्तमिदं शरणं जनतारणतारयतापितकम् ಮೂರು ನಡತ ದಿನ ಪವಾಡಲೇನು ಪಣ್ಣಕ ಕೆಲವರನ್ನ ಕಣ್ಣಿಡು ಕೊಡಿ ದುಃಖ ಬರ್ಪುಂಡು ಕರಿದು ಪೋಪಿನ ಜೀವನೇ ಒರಿತು ಕೊಡ್ತೀನಂಚಿತ್ತಿನ ಒಂಜಾತು ಕಥೆಗಳುಂಡು ಏತೋ ಕಾಲಡ್ದು ಮದ್ವೆಂದ ಉರಿದಿನಂಚಿತ್ತಿನ ಜನಕ್ಲಿಗ್ ಲಗ್ನಾಮೂರ್ತ ಒದಗಾದು ಕೊಡ್ದು ಎಡ್ಡೆ ಲಗ್ನದ ಕಾರ್ಯಭಾಗನು ಪೊರ್ತುಡು ಪೊರ್ಲುಡು ಮಲ್ಪಾದಿನಂಚಿತ್ತಿನ ಕಥೆಕಲ್ಲ ಉಂಡು ಜೋಕುಲು ಪಂದೆ ಎತ್ತದಿತ್ತೊಂದಿಂದ ಕಲೆಗ್ಲ ಸಂತಾನ ಭಾಗ್ಯನು ಕೊರ್ಪಾದಿನಂಚಿತ್ತಿನ ಅಂಚನೆ ಮುತ್ತೇಸಿ ಭಾಗ್ಯನು ಕೊರ್ಪಾದಿನಂಚಿತ್ತಿನ ವೇತೋ ಕಥೆಗಳು ಉಲ್ಪ ಸಾರ ಕಟ್ಲೆ ನಡ್ತದೆ ನೆತ್ತ ಬಗೆಟ್ ತಿರಿನಾಗ ಕೇನ್ನಾಗ ನಮ್ಮ ಬಾಯ್ಡು ಬರ್ಪಂಚಿತ್ತಿನ ಶಬ್ದ ಎಲ್ಲ ಕಥೆ